ಹಾಯ್ ಫ್ರೆಂಡ್ಸ್, ಮತ್ತೆ ಲಂಚ್ ಎಲ್ಲರು ಏನು ನಿಂಗೆ ಹೊಸತ್ತು ರೆಸಿಪಿ ಇದೆ. ಒಂದು ಬುದಾರು ಆಮ್ಲೆಟ್ ಕಬಾಬ್ ಅಂದು ಒಂದು ಮಲ್ಪ್ ನಂಚ ಅಂತ ತೊಗೊಂಬರ್ಕ 2 ಟೀ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಅರ್ಧ ಲಿಂಬು ರಸ, 5 ಟೀ ಸ್ಪೂನು ಮುಂಚಿದ ಪೊಡಿ, ರುಚಿಗೆ ಬೋಡಾಯಿನ ಉಪ್ಪು ಎಂಕಲ್ ತಮ್ಮೂಲು 1 ಟೀ ಸ್ಪೂನ್ ಅದಕ್ಕೆ ತಂದ, ಕಾರ್ನ್ಫ್ಲವರ್ 2 ಟೀ ಸ್ಪೂನು, ಅರ್ಧ ಟೀ ಸ್ಪೂನ್ ಮಂಜು ಒಂಚೂರು ಮಿಕ್ಸ್ ಮಾಡ್ಕೊಡು. ನನ್ನ ಒಂದಕ್ಕೆ 2 ಟೀ ಸ್ಪೂನ್ ಕಸೂರಿ ಮೆಥಿ ಪಾಡೋಡು, ಒಂಚೂರು ಮಿಕ್ಸ್ ಮಾಡ್ಕೊಡು. ನಾನು ಒಂದಕ್ಕೆ ನೀರು ಪಾಡೋಡು, ಚೂಚೂರಿ ನೀರು ಪಾಡೋಡು, ಮತ್ತು ಪೇಸ್ಟ್ ಲೆಕ್ಕ ಮಾಡ್ತೀವೋಡು. ಮಸ್ತ್ ನೀರಾರವಲ್ಲಿ ಮತ್ತೆ ಒಂದಕ್ಕೆ 200 ಗ್ರಾಮ್ ಮಾಸ ಪಾಡೋಡು. ಬೋನ್ಲೆಸ್ ಗೆತ್ತ ನೋಡು, ಬೋನ್ ಉಪ್ಪರಬಲ್ಲಿ ಚೂರ್ಲ ಬೋನ್ ಉಪ್ಪರಬಲ್ಲಿ 100 ಗ್ರಾಮ್ಲ ಗೆತ್ತಲ್ಲ ನಿಂಗೆ 50 ಗ್ರಾಮು 100 ಗ್ರಾಮು ಗೆತ್ತನಲ್ಲಿ ಪೀಸ್ ಮಾದಕ್ಕೆ ಹಿಂಗೆ ಮಲ್ಪಡು. ನಾನೊಂದೇನಾದ್ರು ಫುಲ್ ಮಿಕ್ಸ್ ಮಾಡ್ಬೋದು, ಕರೆಕ್ಟ್ ಕೋಟಿಂಗ್ ಆವಡನ ಕರೆಕ್ಟ್ ಮಿಕ್ಸ್ ಮಾಡ್ಬೋದು. ಅದು ಗಂಟು ಉಪ್ಪರಬೇಲಿ ವೇಟ್ಲ ಕಾರ್ನ್ಫ್ಲವರ್ ಕಲರ್ ಗಂಟು ಬರುಂಡು ಅಡೇಗಿ ಕರೆಕ್ಟ್ ಮಿಕ್ಸ್ ಮಾಡ್ಬಿಡೆ. ನಾನು ಒಂದೇನು ಅರ್ಧ ಗಂಟೆ ಮ್ಯಾರಿನೇಷನ್ ಅದು ಇದು ಬಿಡ್ಕ. ಇತ್ತೆ ಎಣ್ಣೆ ಬೆಚ್ಚಾತಂಡು ಆಮೇಲೆ ಒಂಜೇನು ಬಿಡಂಬರ್ಕ ಅರ್ಧ ಗಂಟೆ ಮ್ಯಾರಿನೇಷನ್ ಲಾತಂಡು. ಮತ್ತು ಬುಡ್ನಾಗ ಒಂಜೇ ಕೊಂಚ ಅಂಟಿನ ಥರ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕವು ಕಾಯಿ ಲೆಕ್ಕ ತನ್ನ ತೆಗೆ ಬುಡ್ಪುಂಡು. ಒಂಜಿ 5 ನಿಮಿಷ ಅಂದಲ್ಲ ಇಂಚೆನೆ ಬೇಯೋಡು, ತಿರ್ಗಾರೆ ಪಡ್ಚಿ 5 ನಿಮಿಷ ಇಂಚೆನೆ ಪಾಡು ತಂಜ 5 ನಿಮಿಷ ಆತುಂಡು. ಒಂದು ಸೈಡ್ದು ಫ್ರೈ ಆತನು ಒಂದಂತೆ ತಿರ್ಗಾದ ಪಾಡ್ಗ. ನಾನೊಂದೊಂಜಿ 5 ನಿಮಿಷ ಕೂಡ ಬೇಯೋಡು, ರೋಸ್ಟ್ ಆವೋಡು ಅಂತ ಕರೆಕ್ಟ್ ಬೇಯ್ದುಂಡು ಇಂಚನೆ ಆವೋಡು ರೋಸ್ಟ್ ಆತುಂಡು. ನಿಗೆಲ್ಲ ರೋಸ್ಟ್ ಮಲ್ಪಲೆ ಇದೇ ಬಣ್ಣ ನಾವೇನು ತೆತ್ತಿದೇಕ್ ಪಾಡ್ನಾಗ ಅವು ಬೊದಲು ಬೋಪುಂಡು. ನಾನೊಂದೇನೊಂಜಿ ಪ್ಲೇಟ್ ಪಾಡನ್ಗ ಬಾರಿ ಶೋಕ್ ಬೈದಿನಲ್ಲಿ ಇಂಚ ಇತ್ತನ್ನ ಒಂದು ಗಂಜಿ ತೊಟ್ಟು ಗಿಜಿಂಡ ರೈಸ್ ತೊಟ್ಟು ಊಲ ಶೋಕ್ ಹಾಪುಂಡು. ಯಾನಿತ್ತೆ ಮೂಲು ಮೂಜಿ ತೆತ್ತಿಗೆ ತಂದೆ ಅದಕ್ಕೆ ನಮ್ಮ ಅರ್ಧ ಟೀ ಸ್ಪೂನ್ ಮುಂಚಿದ ಪೊಡಿ, 1/4 ಟೀ ಸ್ಪೂನ್ ಮಂಜೋಲು, ರುಚಿಗೆ ಬಾಡ ಏನದು ಉಪ್ಪು ಬಾಡ್ದು ಸಮ ಮಿಕ್ಸ್ ಮಾಡ್ಬೋದು, ಕರೆಕ್ಟ್ ಮಿಕ್ಸ್ ಮಾಡ್ಬೋದು. ಮುಂಚಿದ ಪೊಡಿ ಸಮ ಇಟ್ಟು ಮಿಕ್ಸ್ ಆವಡು ತೆತ್ತಿ ತೊಟ್ಟು. ನಾನು ಅದಕ್ಕೆ ಯಾಕಂದ್ರೆ ನಮ್ಮ ಫ್ರೈ ಮಾಡಿದ್ದೀನಿ ಅಂಚಿನ ಕಬಾಬನ್ನು ಪಾಡೋಡು ಆಯ್ನಾಯ್ತು ರೋಸ್ಟೇ ಮಲ್ಪಲೆ ದೇಬಣ್ಣೈತೆ ಇಂಚ ಪಾಡ್ನಾಗ ಒಂದಿತ್ತೆ ಒಂಜಿ ಒಂತೆ ಬರ್ತಾನ ಅಡೇಗಿ ಬದುಲುಂಡು. ನಾನೊಂದೇನು ಫುಲ್ ಮಿಕ್ಸ್ ಮಾಡ್ಬೋದು. ಮಿಕ್ಸ್ ಮಾಡ್ತು ಒಂಚೂರು ಪೊರ್ತು ಬಿಡ್ದು ಅದಾಗನೇ ಮೈಪೋಡು. ಮತ್ತು ಕಾವಲಿ ಬೆಚ್ಚಾತಂಡು ಕಾವಲಿಗೆ ತಾರದ ಎಣ್ಣೆ ಬಾಡ್ದಂಡು ತಾರದ ಎಣ್ಣೆ ಯೂಸ್ ಮಾಡ್ಬಿಡಿ ಭಾಳ ಟೇಸ್ಟ್ ಅದು ಬರ್ಬೋದು. ನಾನು ಒಂದಕ್ಕೆ ಆ ಮಿಶ್ರಣ ಪಾಡ್ಗ ನಾವು ಮಲ್ತಿತ್ತೀನಿ ಅಂಚಿನ ಫುಲ್ ಸ್ಪ್ರೆಡ್ ಮಾಡ್ಬೋದು ಕಬಾಬನ್ನು.
ಆಮ್ಲೆಟ್ ಕಬಾಬ್ ರೆಡಿ ಆತುಂಡು ಬಾರಿ ಶೋಕ್ ಬೈದುಂಡು ಒಂದೊಂಜಿ ವೆರೈಟಿ ರೆಸಿಪಿ ನಿಗಲ್ಲ ಇಲ್ಲ ಟ್ರೈ ಮಲ್ತೂಲೆ ಯಾಮ್ ಮಲ್ದಿನಂಚಿನ ರೆಸಿಪಿ ಇಷ್ಟ ಆಯ್ತುಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.